ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಅನದರ್ ಬ್ಲಾಗ್ ಎಂಚಲ್ಲಾರು ಪೂರಕಲ್ಲ ಇನಿ ಮಹಾಶಿವರಾತ್ರಿ ಅಂಚೆಂಕುಲು ದೇವಸ್ಥಾನ ಬೈದ ಯಾನ್ ಮಾತ್ರ ಎನ್ನೊಟ್ಟು ರಟ್ಟು ಜನ ಬೈದೇರು ಇಂಜಿದುಲೆ ಮೊಲ್ ಸಮೀಕ್ಷಾ ಬಂದು ಆರ್ ರಂಜಿತ್ ಅರ್ನಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು ನಮ್ಮ ಹೊಚ್ಚಿಲ ಒಂದು ಸಬ್ಸ್ಕ್ರೈಬ್ ಮಲ್ತು ಗಂಟೆ ಕೊಟ್ಟಲೆ ಚಾನಲ್ದ ಮತ್ತೆ ಮೂಲು ಭರತನಾಟ್ಯ ಉಂಡಿಗೆ ಭರತನಾಟ್ಯ ಅವಿನ ತೂದು ಬೊಕ್ಕ ಕಾಪು ಬೋರಂಡು ಅಲ್ತ ತೇರು ಅವಳು ಒಂಚೂರು ಎಲ್ಲೆ ಮಟ್ಟದ ಪಾರ್ಟಿ ಉಂಡು ಅಂಚ ಆಡೆ ಮುಟ್ಟ ಹೋದು ಅಲ್ಪ ತಿಕ್ಕಿದ ಸಕಲ ಚರಾಚರ ಮೆಲ್ಲ ಪುಲಕೆಂಚು ತೀಯಲಿ ಹಾಯಲಿ ಪಿಂಚು ತಿರುರವಳಿನಿ ಮುರಳಿ ಮಾಧುರಿ ನೀ ಮುರಳಿ ಮಾಧುರಿ ನೀ ಮುರಳಿ ಮಾಧುರಿ ಸೊಗಸು ರಂಜನ ಟೈಟಾರಣ್ಣ ದಾಲಚ್ ನಮ್ಮ ಓಲಚ್ ತೇಡನೆ ಇರುಮಂದೇನೆ ಓ ಅಂಜಲ್ ಎಸ್ ಇತ್ತೆಂಗೆಲ್ಲ ಗಟ್ಟಿದ ಒನಸಾಣು ಇತ್ತ ದೂರ ಬಂದಲ್ಲೇ ತೆಂಕುಲು ಕಾಪು ತೇರಾಡೆ ಬೊಪ್ಪ ಅಲ್ಪ ದಿಕ್ಕು ಹೋಗಿ ಹಾಂ ಓನರ್ ಏರು ಒಯ್ಕೆವು Hey, yes sir. Yes, ತೆಂಕುಲು ಕೂಡ ವಾಪಸ್ ಉಚ್ಚಿಲಗೆ ಬತ್ತ ನಟ ಒಂಜಿ ಯಕ್ಷಗಾನ ಒಂದುಂಡು ಅಂಚ ಮೂಲು ತೂದು ಪೋಕ ಅಂದು ಒಂತೆ ತೂದು ಬೊಕ ಸೀದಾ ಇಲ್ಲ ಪೈ ಮುಖತೋ ಪೂರ್ಣ ಮುತ್ತಿನಾರು ಕೊಡುವೆ ಓ ನೀರೆ ನಿನಗೆ ಮುತ್ತಿನ ಹೊರವ ಕೊಡುವೆ ಮರಣ ತಾಪವ ಸೇರಿಸದಾದೆನು ಮರಣ ತಾಪವ ಸೇರಿಸದಾದೆನು ಒಂದು ಬ್ಲಾಗ್ನು ಮೂಲೆ ಎಂಡ್ ಮಲ್ಪಗ ಯಾನಿಕಲೆ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕೆ ಬಾಯ್ ಟೇಕ್ ಕೇರ್ ಸೊಲ್ಮೆ